Tulu film pana comedy, content based film bari kammi. Actors are brilliant. By the end of the film, irna manded aita alochana uppodu. Yan inchina film tooth batte mare. How impact irna manded uppodu. So concept driven film ittinda nama memory day epal uppodu. Nama dada malpa telpa patwa by the film katamai lekkane boda ha bod jappa matago. Yete comedy malpadu situational comedy anda aita ruchi bete. अगल ना प्रीति जिड़ा ये तेमल्ला स्टार उपाड़े दालो वर्तत तो मेन सुपरस्टार है नंदा जी इंकल ऑडियंस है मेन ऑडियंस है सुपरस्टार उपाड़े ओके यान सुपरस्टार पंपंचना टाइटल इडला जास्ती याना ट्रेलर तो ये सर वेरी अमेजिंग पना डिफरेंट आइन अंचना इंका ट्रेलर तिक्किनी पनगा ಈ ತುಳು ಫಿಲ್ಮ್ ಅಥವಾ ತುಳು ಇಂಡಸ್ಟ್ರಿ ಇತ್ತೆ ಎಂಚ ಪೋಂದ್ರು ಪನ ಹಾಸ್ಯ ಪ್ರಧಾನವಾದ ಪೋಂದ್ರು ಇರೆಗ್ಲ ಗೊತ್ತುಪ್ಪು ಇಲ್ಲ ತೂತಿನ ನಮ್ಮ ತುಳುನಾಡ್ದಾರೆ ಸೊ ಬಾರಿ ಪೋರ್ಲು ತುಳು ಪಾತಿರೋ ದಟ್ಸ್ ವೈ ಇಂಕ ವೆರಿ ಇಂಟ್ರೆಸ್ಟಿಂಗ್ ಆಂಡ್ ಟ್ರೈಲರ್ ತುನಾಗ ಅನ್ನೆಸೆಸರಿ ಕಾಮಿಡಿ ಇಂಕ ತೋಜ್ಜಿ ಓಲ ಬಲ್ತೊಂದು ಪ್ರೊಪೋಜರ್ ನಿಕುಲು ಬಟ್ ಸ್ಟಿಲ್ ದೇರ್ ಇಸ್ ಸಮ್ ಸ್ಟೋರಿ there is something ಪನ್ಪನಂಚಿನ ವಿಚಾರ ಎನ್ನ ಮನಸ್ಸಿಗೆ ಬರ್ತದೆ ಸೊ ದಟ್ಸ್ ವೈ ಸರ್ ಎಂಕಲ ಪ್ರಯತ್ನ ಹೋಯ್ತೀನಿ ಓಕೆ ನಾರ್ಮಲಿ ತುಳು ಫಿಲ್ಮ್ ಪನ್ನಾಗ ಈವನ್ ಬಾಂಬೆ ತುಳು ಫಿಲ್ಮ್ ತಿಯ ಕಾಮಿಡಿಯಾ अपन ನಾವು ಒಂಜಿ ಟೈಪ್ ಕ್ಲಾಸ್ ಆದ್ಬೋತುಂಡು ತುಳು ಫಿಲ್ಮ್ ಪನ್ನ ಕಾಮಿಡಿ ಕಂಟೆಂಟ್ ಬೇಸ್ಡ್ ಫಿಲ್ಮ್ ಬಾರಿ ಕಮ್ಮಿ ಆಕ್ಟರ್ಸ್ ಆರ್ ವೆರಿ ಗುಡ್ ಆಕ್ಟರ್ಸ್ ಆರ್ ಬ್ರಿಲಿಯಂಟ್ ನಮ್ಮ ತುಳುನಾಡ್ದ ಕೆಲವು ಆಕ್ಟರ್ ಈತ್ ಶೋಕ್ ಪರ್ಫಾರ್ಮ್ ಮಾಡ್ತಾರೆ ಪನ್ನಾಗಲ್ಲ ಟ್ಯಾಲೆಂಟ್ ಏನಂದ್ರೆ ಸಮ್ವೇರ್ ಒಂಚೂರು ಒಂಜೇ ಟೈಪ್ ದ ಟೈಪ್ ಕ್ಲಾಸ್ ಆದ ಕಾಮಿಡಿ ಆದ ಆಗಲೀಗ ಎಕ್ಸ್ಪ್ಲೋರ್ ಮಲ್ಪುನ ಒಂದು ತಿಕ್ಕುಜಿ ಅವಕಾಶ ತಿಕ್ಕುಜಿ तो ಎಂಕಲ್ನ ಮೇನ್ ಒಂದು ಉದ್ದೇಶ ಪನ್ನ ಒಂಜಿ ಎಡ್ಡೆ ಫಿಲ್ಮ್ ಮಲ್ಪೋಡು ಕಾನ್ಸೆಪ್ಟ್ ಡ್ರಿವನ್ ಫಿಲ್ಮ್ ಆಯ್ತಾ ಸ್ಟೋರಿ ಲೈನ್ ಉಪ್ಪೋಡು ಜನಕ್ಲೆಗ ಅವು ಸ್ಟೋರಿ ದ ಮಿತ್ತು ಪನ ಬೈ ದ ಎಂಡ್ ಆಫ್ ದ ಫಿಲ್ಮ್ ಉಂದಾನಾಗ ಇನ್ನ ಮಂಡೆಡ್ ಆಯ್ತಾ ಆಲೋಚನೆ ಉಪ್ಪೋಡು ಯಾನ್ ಇಂಚಿನ ಫಿಲ್ಮ್ ತೂತ್ ಬತ್ತೆ ಮಾರೆ ಸೆಕೆಂಡ್ ಡೇಲ್ ಆಯ್ತಾ ಆಲೋಚನೆ ಉಪ್ಪೋಡು ಅವು ಫಿಲ್ಮ್ ದ ಎಂಡಿಂಗ್ ಬಾರಿ ಶೋಕ್ ಇತ್ತು ಆಯ್ತಾ ಇಂಟರ್ವಲ್ ಎಡ್ಡೆ ಎತ್ತನೆ ಅವು ಸೀನ್ ಎಡ್ಡೆ ಎತ್ತಂಡೆ ಅವು ಇಂಪ್ಯಾಕ್ಟ್ ಇರ್ನ ಮಂಡೆಡ್ ಉಪ್ಪೋಡು ಕರೆಕ್ಟ್ ನಮ್ಮ ದಾದ ಮಲ್ಪ ತೆಲ್ಪ ಪತ್ವ ವೈದ ಫಿಲ್ಮ್ ಕಥಮೈ ಲೆಕ್ಕನೆ ಬೋದ ಹಾ ಬೋದ್ ಜಪ್ಪ ಮಾತುಕೋಕೊಂಡು ಎಂಚಿನ ತುತ್ತಿನಂಗೆ ನೆನಪುರಿಜಿ तो ಕಾನ್ಸೆಪ್ಟ್ ಡ್ರಿವನ್ ಎಡ್ಡೆ ಫಿಲ್ಮ್ ಇತ್ತಿಂಡ ನಮ್ಮ ಮೆಮರಿ ಡೇ ಏಪಲ್ ಒಪ್ಪುಂಡು ಏತೆ ಕಾಮಿಡಿ ಮಲ್ಪಾಡು ಸಿಚುವೇಶನಲ್ ಕಾಮಿಡಿ ಅಂಡ ಆಯ್ತಾ ರುಚಿ ಬೇತೆ ಆಯ್ತಾ ಟೇಸ್ಟ್ ಬೇತೆ ನಮ್ಮ ನವೀನ್ ಪಡೀಲ್ ಭೋಜರಾಜ್ ಅರವಿಂದ್ ಬೋಲಾರ್ ఒక ನಮ್ಮ ಕೆಲವು ರೈಕುಲು ಎಡ್ಡೆ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಪನ ಆಗಲೇ ಅವು ಚಾನ್ಸ್ ತಿಕ್ಕದಿಜಿ ಏನಂದಜಿ ಬೇತೆ ವೆಲ್ ರಿಟರ್ನ್ ಸಬ್ಜೆಕ್ಟ್ ಬಿಟ್ಟು ಪರ್ಫಾರ್ಮ್ ಮಲ್ಪುನ ಬೊಕ ತುಳು ಫಿಲ್ಮ್ ಪನ ನಮ್ಮ ಅವೇ ಟೈಪ್ ಕ್ಲಾಸ್ ಆದ್ಬೋತುಂಡು ಅವಿನ್ನೊಂಚು ಬ್ರೇಕ್ ಮಲ್ತದ ನಮ್ಮ ಒಂಚೂರು ಡಿಫ್ರೆಂಟ್ ಮಲ್ಪೊಡೊಂದೊಂಜಿ ಪ್ರಯಾಸ ಮಲ್ತೀನಿ ಒಂಜಿ ಎಂಕಲ್ ನಾವು ಪ್ರಯತ್ನ ಅವಿತ ನಮ್ಮ ಏತ್ ಸಕ್ಸಸ್ಫುಲ್ ಆಪ 20 ಸೆಕೆಂಡ್ ಬೊಕ ಗೊತ್ತಾಪುಂಡು ಎಂಕುಲು ಕೆಲವು ಪ್ರೈವೇಟ್ ಸ್ಕ್ರೀನಿಂಗ್ ದೀದಿತ್ತ ಬಾಂಬೆಡ್ ಜಸ್ಟ್ ಟು ಸಿ ದ ರೆಸ್ಪಾನ್ಸ್ ಆಫ್ ದ ಆಡಿಯನ್ಸ್ ಅಲ್ತಲ ತುಳು ಸ್ಪೀಕಿಂಗ್ ಕಮ್ಯುನಿಟಿ ಬಾರಿ ಮಲ್ಲ ಉಂಡು ನಮ್ಮ ತುಳುವೇರ್ಸ್ ಮಸ್ತುಲ್ಲೇರು ಬಾಂಬೆ ಪುಣೆ ಥಾನೆ तो अल्ता रिस्पांस 100% इतने प्रति वरीले तुइनागुलु पुगरियर अन्नेला बत्ति तेरडेगे तुवरे ಎಂಕಲ್ನ ಒಂಜಿ ಶೋ एवरीबडी लव्ड इट समवेयर इट्स अ डिफरेंट फिल्म एग्री मल्पेर हां फिल्म ಒಂಚೂರು हटके वन पेरे हिंदी हटके है राइट दला ಒಂದಿಜ್ಜಿ ಒಕ್ಕ ದೇವರದಿ ಲೆಕ್ಕ ಸೂಪರ್ ಸರ್ ಇರ್ ಅಬ್ಸರ್ವ್ ಮಾಲ್ದರ್ ಅಂಜಡ ತುಳು ಫಿಲ್ಮ್ ಬರೋದು ಪನ ಎಂಚ ಉಂಡು ಪನ್ಪನಂಚನ ವಿಚಾರ ಅಟ್ ದ ಸೇಮ್ ಟೈಮ್ ಈ ಒಂಜಿ ಪ್ರಯೋಗ ಪನ್ಪನಂಚನ ಒಂಜಿ ಈ ಒಂಜಿ ವಿಚಾರಡ ಒಂಜಿ ಕ್ರಾಂತಿ ಆಯ್ನಂಚನ ಒಂಜಿ ಸ್ಟೆಪ್ಸ್ ದೆತೊಂದಾರಿ ದಟ್ಸ್ ವೈ ಫಸ್ಟ್ ಆಫ್ ಆಲ್ ಇರಗೆ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಥ್ಯಾಂಕ್ಸ್ ಅ ಲಾಟ್ ಪನ್ನೋದು ದಾಯ್ ಪನ್ನಾಗ ಈ ಸಂದರ್ಭದ ಈರೊಂಜಿ ಆಲ್ರೆಡಿ ವೆಲ್ ಎಸ್ಟಾಬ್ಲಿಷ್ಡ್ ಆಕ್ಟರ್ ಮಾತೆರ್ಲ ಮಲಮಲ್ಲ ದಿಗ್ಗಜ ಕಲಾವಿದನೊಟ್ಟಿಗೆ ಆಕ್ಟ್ ಮಂದಿನ ಆಕ್ಟರ್ಲ ಅಂದು ಬಾರಿ ಮಲ್ಲ ಮಟ್ಟದ ಸೀರಿಯಲ್ ಆಕ್ಟ್ ಮಂದಿನ ಆಕ್ಟರ್ ಸೊ ತುಳು ಭಾಷೆ ತುಳು ಇಂಡಸ್ಟ್ರಿಡೆ ಫಿಲ್ಮ್ ಅನ್ಪೋಡು ಪನ್ಪಂಚಿನ ವಿಚಾರ ಬೈದಾರೆ ಸೊ ಪ್ರೊಡ್ಯೂಸ್ ಮಾಡ್ದಾರೆ ಪನ್ನಾಗ ಹ್ಯಾಟ್ಸ್ ಆಫ್ ಟು ಯು ಸರ್ ಬಾರಿ ತುಳುನಾಡದ ಮಾತಾ ಜನಕ್ಲ ಪರವಾದ ಬಾರಿ ಖುಷಿ ಉಂಡು ಪೆರ್ಮೆ ಉಂಡು ಪನ್ನಾಗ ನಮ್ಮ ತುಳುನಾಡು ಪುಟ್ಟದ್ದು ಮಲಮಲ್ಲ ಸಾಧನೆ ಮಂದಿನಕ್ಲ ವೇತೋ ಜನ ಉಳ್ಳೇರು ಐತೊಟ್ಟಿಗೆ ನಮ್ಮ ದಯಾ ಸರ್ ನಮ್ಮ ತುಳುನಾಡದ ಮೋಕೆ ನನ್ನ ಒರಿಪಾದಾರ್ ಸೊ ದ್ಯಾಟ್ಸ್ ವೈ ಸರ್